ಗುಡ್ ಮಾರ್ನಿಂಗ್ ಮಾತ್ರ ಇಲ್ಲ ವೆದರ್ ತೊಲ್ಲೆ ಮಸ್ತ್ ಕೂಲ್ ಉಂಡು ಬರ್ಸ ಬತ್ತದು ತಂಪು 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 ಅವನುಂಡು ಲಕ್ಕೆರೆ ಮನಸೇ ಬರೊಂದಿಜ್ಜಿ ಕಾಂಡೆ. ಸೊ ಇನಿ ನಮಕ್ ಸ್ಪೆಷಲ್ ದಾದ ಬಂಡ ಅಪ್ಪಲ ನೀರು ದೋಸೆ ಎಲ್ಲ ಮಲ್ತೊಂದುಲ್ಲೇರ್ ಅಕ್ಕ. ಹಾಯ್ ಹಲೋ ನಮಸ್ತೆ, ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಮೂರನೇ ದಿನ ಜೋರು ಬರ್ಸ ಇನ್ನಿಲ್ಲ ಪಡಿ ಕಡ್ದಿಜಿ ಕಾಂಡೆ ಕುಂಟು ಪೂರ ಅರ್ಧ ಪಾಡ್ದಾಂಡ ಇತ್ತೆ ಆತನ ಮಧ್ಯಾಹ್ನ. ಸೊ ಮಧ್ಯಾಹ್ನ ಅಕ್ಕ ಬೇಲೆ ಬೂತೀರು ಕಾಂಡೆ ಚುಮ್ಮಿಗ ಕ್ಲಾಸ್ ಉಂಡು ಮೆಹಂದಿ ಕ್ಲಾಸ್. ಸೊ ಅಲ್ಲಿ ಪೋಪಲು ಅಂಚದು ಗಂಜಿ ಉರ್ಕರ್ಪ ಒಂದುಲ್ಲೆ ಗಂಜಿ ಇತ್ತರಂತೆ ಐನು ಉರ್ಕರ್ಪ ಒಂದುಲ್ಲೆ. ಸೊ ಪಾಪ ಅಕ್ಕ ಕಾಂಡೆಲ್ಲಕ್ಕದು ಬೇಗ ತಿಂಡಿ ಬ್ರಮಲ್ದೇರು ಐದು ಬೊಕ್ಕ ಕಜಿಪ್ಲ ಮಲ್ತಿದ್ದು ಬೋತೇರು. ಸೊ ಕಜಿಪ್ ಇತ್ತು ಚೂರು ಬೆಚ್ಚ ಮಲ್ಪೊಡು ಕೋಳಿ ಸುಕ್ಕ ಮಲ್ದೇರು ಅಂಚೆನೆ ದಾಲ್ ಸಾರು ಮಲ್ದೇರು. ಅಕ್ಕ ಕೋಳಿ ಸುಕ್ಕ ಮಲ್ದಿರ್ತಲೆ ಮಲ್ತಿದ್ದು ಬೋತೇರು ಪಾಪ. ಚುಮ್ಮಿ ಚೂರಿರಲ್ಲ నేను ಮಲ್ಪು ಫ್ರೈ ಮಲ್ಪು ಕೋರಿ ಸುಕ್ಕ. ಓ ಬತ್ತೆ ಲೈಕ್ ಮುಲ್ಪೆ ಚಂಪು ಅಂಚೆನೆ ಮುಲ್ಪತ್ತುಲೆ ದಾಲ್ ಸಾರು ಮಲ್ದಿದ್ದು. ಓ ಬಾಬಾ ಮಸ್ತ್ ಶೋಕ ಆದ ದಾಲ್ ಸಾರು ಈ ವೆದರ್ಗೆ. ಕೋಳಿ ಸುಕ್ಕ ರೈಸ್ ದಾಲ್ ಸಾರು ಸಾಲಿಡ್ ಉಪ್ಪುಲ್ ಅಂಚೆನೆ ತೆಗ್ಮೂಲೆ ಕ್ಲಾಸ್ ಬಾರೆ ಕೊತ್ತಾಂಡ ಅಂಚದು ಬೇಗ ಕುಕ್ಕರ್ ಪೌಂದಿಲ್ಲ. ಇನ್ನು ರಜಂದು ಬಂತಲ್ಲ ಮೇಡಮ್ ಪೋಂದಿಲ್ಲ ಹಾಂ ಅಕ್ಕ ಪೋತಲು ಎಲ್ಲ ರಜೆಗೆ ಅಂಚದು ಮೊಲ್ಲ ಎಲ್ಲನೇ ಪಾಡುವೆ ಬಂಡಲ್ ರಜೆ ಒಂದು ಸುಮಾರು ರೀಲ್ಸ್ ಮಲ್ಬಿಡೊಂದು ಎನ್ನದ ಬಟ್ ಇತ್ತೆ ಬರ್ಸ ಪೂರ ಕೈ ಕೊರ್ಲು ರೀಲ್ಸ್ ಎಜ್ಜಿ ದಾಲ್ ಎಜ್ಜಿ ತೋಡಿ ಎಲ್ಲ ಒಂಜಿ ಆಂಡ ರಡ್ಡು ಮಲ್ಪೊಂದುಲ್ಲ ಮನಸ್ಸು ಆಂಡ ಈ ಬರ್ಸಗೆ ಇಂಚಿನ ಬೊಚ್ಚಿ ಇಲ್ಲಾಪುಂಡು ಮನಿ ಪದೇ ಮಂದಿರ್ ಪೊದಿತ್ತು ಜೆಪ್ಪು ಗಂಧ ಹಾಪುಡು ದಾದೆ ಬಾಬಾ. ಹಾಂ ಮಂದಿರ್ ಪೊದಿತ್ತು ಜೆಪ್ಪು ಗಂಧ ಹಾಪುಡು ಈಗ ಯಾವ ಮನ ಬೆಚ್ಚ ಆಂಡದ ಮನಲ್ಲೇನೆ ಬೆಚ್ಚ ಏನತ್ತ ಹಾಂ ಮನ ಬೊಕ್ಕ ಬೆಚ್ಚ ಆಂಡ ಮೂರು ಕರಿ ಚೆನ್ನಾಗಿದೆ. నీకు టైం అన్నా చుమి 12 వరకు ಒಂದು ಗಂಟೆ ಕೊಂಡಲ್ಲ ಪುಣತ 11:42 ಅయింది. ಓಕೆ ಅಕ್ಕ ಬಯ್ಯಗೆ ಬೇಗ ಬತ್ತೇರು ಅಂಚಾದು ಪನ್ನಾಗ ಕೆರೆಂಗ ಅಂತೇರು ಪೋಡಿ ಮಲ್ಪಾರೆ ಅಂಚಾದು ಕಡಲೆ ಇಟ್ಟೇನು ಕಲಸದ್ದು ದಿವೊಂದುಲ್ಲೇರು ಮುಂಚೆ ತೊಡಿಯಾ ಪಾಡ್ತಾರ ಮುಂಚೆ ತೊಡಿ ಉಪ್ಪು ಕೊಂಚೂರು ಜೀರಿಗೆ ಪಾಡ್ದು ಜೀರಿಗೆ ಗ್ಯಾಸ್ಟ್ರಿಕ್ ಹಿಂಗ ಪಾಂಡ ಚೂರು ಸೋಕಾಪುಡು ನೆನಪಿಚ್ಚಿ ಚುರಿತ್ತಲ್ಲ ತೋಜಿ ಚೂಡ ದಪ್ಪಾಂಡಿ ಟೇಬಲ್ಸ್ ಕಟ್ಲೆಟ್ ಮುಂಚಿದೋಡಿ ಉಪ್ಪು ಜೀರಿಗೆಗೆ ನನಗೆ ಈ ಮಿಕ್ಸ್ ಮಲ್ಪರಿಜ್ಜಾ ಡೈರೆಕ್ಟ್ ಬಿಡ್ಪಿನೇನಾ ಮಿಕ್ಸ್ ಮಲ್ದಿಯರಿಜ್ಜಿ ಅವೇನು ಹಾಂ ಇಜ್ಜಾ ಬಿಡ್ಪಿನಾ ಹಾಂ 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 ಎಣ್ಣೆ ಬೆಚ್ಚ ದೀತೇರು ಅಕ್ಕ ಬರಲಿಲ್ವಾ? ನಮ್ಮ ಪೂರಿ ರೆಡಿ ಅನ್ನು
ಪೊಡಿ ರೆಡಿ ಬಿಸಿ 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 ಪೋಡಿ ಬಿಸಿ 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 ಚಾ ಇಲ್ಲ ಒಳ್ಳೆ ಚಾ ಮರಿ ಚಿಂಟನಕ್ಕೆ ಪಾಡ ಚಾ ಚೌಲಿ ಆಡೆ ಕುಲ್ಲು ಸುಮ್ಮನೆ ಬಿಸಿ ಬಿಸಿ ಪೋಡಿ ಏತಿಂದ ಮೇಲೆ ಲಕ್ಕ ಕರ್ಕೋ ವಿರಗಳು ಒಂಚೂರು ಮೂಜಿ ಹಾಂ ನಂಗೆ ಈಗ ಟ್ರೈ ಮಾಡ್ಕೊಡು ನೋಡಿ ನಮ್ಮ ಮದ್ದು ಇಲ್ಲಡ ಸೂಪರ್ ಇದಾದ ಕಂದಲ್ಲಿ ಏನಿಗೆ ಅಬ್ಬಾ ದಾದನೊಂಜಿ ಪುಣ್ಯ ಕನಪು ಚೆಲ್ಲಿಜಿನ ಅಂಗಡಿ ಹೋದು ಎನ್ನ ಮರ್ಯಾದಿ ನಿನ್ನ ಈ ಉಲ್ಲ ಬತ್ತಿಲ್ಲ ಕಂಡು ನೆನಪಾಯ್ತು ಏನೀಕೀತು ಒಂದೇ ಏನ ಧರ್ಮವರ್ಣ್ಯ ನಿನ್ನ ತುಲ ಬೇಜಾರ ಫಸ್ಟ್ ಟೈಮ್ ಬೋಪಿನತ್ತ ನನ್ನೆಲ್ಲ ಬರೋಣ ನನ್ನ ದಾದ ಪೂರ ಗಟ್ಟಿಗಿಟ್ಟಿದ ಮಾಡಿ ಇಂಚಿನ ಕ್ಯಾರೆಟ್ నేను ತುರಿಪುರಿ ಇಜ್ಜ ಯಾನಿತ್ತೆ ಎಣ್ಣೆ ಒಂದು ಬರ್ಪುರಿ ಕ್ಯಾರೆಟ್ ಇಜ್ಜಟ್ಟ ಏಡ ಪನೆ ಬೆಲ್ ಕಣವಾಗಿದೆ ಪುಣ್ಯ ಬತ್ತ ಯಾವ ಮೋಲೆ ಗಂಡದಿನಿ ಕ್ಯಾರೆಟ್ ಮೋಲೆ ಗಂಡದಿನಿ ಇದಾದ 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 ದಾದಮ್ಮಿ ಇದಾದ ದೊಡ್ಡ ಮಕ್ಕಳ అది పౌడర్ రాపుంతులకి కెమెరాದ లైట్కి ಅನ್ನ పింక్ అండ్ వచ్చి కుళ్ళు కుళ్ళు లిప్స్టిక్ కూడా అరే why are you capture me you are so beautiful thank you so much ಕಬಾಬ್ ಮ್ಯಾನೇಜ್ ಮಲ್ಕ್ ದೀತೇರು ಅಂಚೆತ್ತೆ ಕೈ ಪೆರ ಬಿದಾಡ್ದಿರು ಗಹನ್ ಜೆಪ್ಪೆ ಬಂದು ಓಕೆ ನೆಕ್ಸ್ಟ್ ಡೇ ಮಧ್ಯಾಹ್ನ ಪಂಡ ಒಂಜಿ 11 ಅವು ಅಕ್ಕ ಕೂಡ ಮೀನು ಕಂದಿತ್ತೇರು ಸೊ ಒಂಚದು ಏನಿತ್ತೆ ಮ್ಯಾರಿನೇಷನ್ ಮಲ್ತು ರೆಡಿ ಮಲ್ತದಿ ಒಂದುಲ್ಲ ಮಧ್ಯಾಹ್ನ ಫ್ರೈಕ್ ಓಕೆ ನಮ್ಮ ಇನ್ನು ಮಸಾಲೆ ಯೂಸ್ ಮಾಡ್ತಂದಿಲ್ಲ ಮೀನಿಗೆ ಸ್ವಾದಿಷ್ಟ ಕಬಾಬ್ ಮಸಾಲ ಸ್ವಾದಿಷ್ಟ ಚಿಕನ್ ಕಬಾಬ್ ಮಸಾಲ ಮೀನಿಗೆ ಪಾಡೋದಿಲ್ಲ ಪಾಡ್ಬದಲಿ ಓ ರಾಮಗ್ಗ ದೇವ ಒಂದು ಪ್ಯಾಕ್ ಆತನದಿ ಹತ್ತೆ ಕೊರಪ್ಪ ಬರ್ಚಿ ಬರ್ಚಿ ನೀವು ಕೊರ್ಕೊಂಡು ಬರ್ಚಿ ನಾನು ಎತ್ಕೊನೆ ಎಸ್ ಭಲೇ ಪಾಡ್ಗ ತೆತ್ತಿಂಡದಿ ಏನು ಮಾಡ್ರಿ ನೀರು పో పో అంగడి పో ಯಾವ కొంచెం ఇంక టేస్ట్ కొంచెం ఖార అవడన్న ముంచి వాడు నీకు తినాలియా ತಿನ್ಕ ನೆಕ್ಸ್ಟ್ ಬುರ್ಚಾ ತಲ ಬುರ್ಚ ಪಡ್ನಾ అంటుండా ಹೆಂಗ್ ಗೊತ್ತುಜ್ಜಿ ತೆತ್ತಿ ಪಾಡು ತೆತ್ತಿಂಡಾ ಒನ್ ಪ್ಲೀಸ್ ಎಗ್ ಪ್ಲೀಸ್ ಓಕೆ ನಾನು ಒಂಚೂರು ಮೈದಾ ಪಾಡಿ ಮುಕ್ಲ ಒದರಡ್ಡು ಎಂಕ್ ತೆತ್ತಿಲ ಬೈಜ್ಜಿ ಕಾರ್ನ್ ಫ್ಲೋರ್ಲ ಬೈಜ್ಜಿ ಮೆಲ್ಲದೆ ದೊಂಡೆ ಮೆಲ್ಲ ದೊಂಡೆ ಓಕೆ ನೀರು ಪಾರ್ದು ಕಲ್ಲದೀಗ ಒಂದಿಟಿಕ್ಕು ಬೂದಿಲ್ಲ ಇನ್ನು ಮಸಾಲ ನೆಕ್ಲ ಆಪಣತ್ತ ಮೀನ್ಗ್ಲಾ ಶೋಕೊಂಡು ಮಸಾಲೆ ಸ್ವಾದಿಷ್ಟ ನಿರ್ಮಲ ಮಳೆಯ
ಗಂಟೆ ಆತಂದು ಒಂಜಾರ ಹೆಂಗೆ ಎಡಿಟಿಂಗ್ ಮಾಡ್ತದೆ ಹೆಂಗೆ ಟೈಮ್ ಹೋಗಿ ನನಗೆ ಗೊತ್ತಾಯ್ತು ಇನ್ನೊಂದು ಚೂರು ಬಳಿಕಿರಿಂಡು ಸೊ ಅರೆಗೆ ದೊಡ್ಡಾಗ ಆ್ಯಕ್ಚುಲಿ ಮಾಮಿಗೆ ಪದ್ರಡರಿಗೆ ಒಣಸು ಕೊರಿಯರ ಇದು ಗಂಟೆ ಆಯ್ತು ಮುಂಜಾನೆ ಹೆಂಗೆ ಗೊತ್ತೇಚಿ ಎಡಿಟಿಂಗ್ ಮೇಲಾಡು ಸೊ ಇತ್ತ ನಮ್ಮ ರಪ್ಪ ಮೀನು ಕಾಯ್ಬೇಕು ತಾವು ಫ್ರೈ ಮಾಡ್ತಂದಿಲ್ಲ ಎಣ್ಣೆಂದು ಹೌದಿ ದಾಲ್ದೆಣ್ಣೆ ಅವು ಚೂರದ ಓಕೆ ನಮ್ಮ ಯೂಸ್ ಮಾಡ್ಬೋದಿಲ್ಲ ದಾಲ್ದೆಣ್ಣೆ ಏತು ಕೂಡ ಆತೆ ಕಾಯ್ತು ಮೀನು ಜಾಸ್ತಿ ಇಜ್ಜಿ ಮಾತಾಡಲ್ಲ ಒಂಜೊಂಜಿ ಓಕೆ ಒಂಜಿ ಒಂಜಿ ಮಲ್ಲ ಮೀನುಂಡಮ್ಮಿ ಮುಂಚೆ ಬೊಕ್ಕ ಪೂರ ಎಲ್ಲಿಲ್ಯಾ ನಾಲ್ಕು ಏಚನ ನಮ್ಮ ಆಯ್ತು ನಿಖಿಲ್ ರಾತ್ರಿ 3 ಜನ ಉಳ್ಳಾರ ಏರ್ ಬಂದ ನಿಖಿಲ್ 4 ಜನ ಉಳ್ಳಾರ ಪಪ್ಪ ಇಜ್ಜಿರ ಪಪ್ಪ ತಿನ್ಬಿಚ್ಚಿ 4 ಜನ ಓಕೆ ನೀನು ಕೈ ಬೇವರ ಬೋಡ ಏರ್ ನಡೆ ಬುರ್ಸ್ ಅಮ್ಮ ಟೀ ಬರ್ಸಿ ಮೀನು ಕಾಯ್ತದು ಬ್ಲಾಗ್ ನಾನು ಹೆಣ್ಣು ಮಗ್ದು ಬಿಟ್ರೆ ಬಿಕಾಸ್ ಮಲ್ಲೊಂದಿಯಾ ಎಷ್ಟು ಜನ ಮೆತ್ತೆ ನಮ್ಮ 4 ಅಮ್ಮಂಜಿ ಐನತ ದೊಡ್ಡೊಂಜಿ ಐನತ ಆಜಿ 4 ಮೀನುವರಿಲ್ಲ ಬಟಾಟೆ ನುಂಗೇಲು ಬದನೆ ಮರಿಯಲ್ಲದ ಸ್ಪೆಷಲ್ ಕಜಿಪು ಬಟಾಟೆ ನುಂಗೇಲು ಓಕೆನಾ ಬದನೆ ಭಾಷೋಗ್ದ ಕಜಿಪು ಹಾಣೆ ಮಲ್ತಿದ್ದು ಬರ್ತೀನಿ ಕರ್ಕೊಂಡಿ ಯಾ ಜಾರುಂಡಕ ಅವ ಪೊಸತ್ತಾಗ ಓಕೆ ನಮ್ಮ ಮೇನ್ ಫ್ರೈ ರೆಡಿ ಆಗುಂಡು ಸೊ ಇಂಥ ಬ್ಲಾಗನ್ನು ಏನು ಮಲ್ಪೆ ಕೋಡದೆಲ್ಲ ಇನ್ನಿತೆಲ್ಲ ಬ್ಲಾಗ್ ಏನು ಒಟ್ಟಿಗೆ ಪಾಡಿ ಅದಾಯಪಂಡ ಕೋಡೆಲ್ಲ ಒಂಚೂರು ಬ್ಲಾಗ್ ಇತ್ತು ನೀನಿಲ್ಲ ಒಂದು ಚೂರು ಅಡ್ಜಸ್ಟ್ ಮಾಡ್ತದೆ ಆಯ್ನ ಒಟ್ಟಿಗೆ ಸೇರ್ಬೋದು ಮತ್ತೊಂದಿಲ್ಲ ಸೊ ಇನ್ನಿತ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ಒಂದು ಲೈಕ್ ಕೊರಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ